ಕೃಷ್ಣ ಶುಭ ದಿನ ಮಾತೆರೆಗ್ಲಾ ಇನಿ ಮಸ್ತ್ ದಿನ ಬೊಕ್ಕ ಚೂರು ದೊಂಬು ಕಾಯೊಂದುಂಡು ತೋಲಿ ಏತ್ ದಿನ ಅಂಡು ಬರ್ಸ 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 ಎಂಕ್ ಮಸ್ತ್ ಖುಷಿ ಅಂಡ್ ಬರ್ಸ ಬರ್ತದೆ ಅದಕ್ಕೆ ಪಂಡ ಬರ್ಸ ಇಜ್ಜಿಂಡ ಇಂಚಾತೆ ಪಗದ ಮುರನಿಲ್ಲ ಪಂಡ ನಿಕ್ಲೆಡ ಬರ್ಸ ಇಂಪಾರ್ಟೆಂಟ್ ಎಂಕ್ಲೆಗ್ ಖುಷಿ ಅಂಡ್ ಬರ್ಸ ಬರ್ತದೆ ನನ್ನ ಬರೋಡು. ಬರ್ಸದ ಟೈಮ್ ಬರ್ಸ ಬರೋಡಿ, ಬರ್ಸದ ಟೈಮ್ ಬರ್ಸ ಬತ್ತಿಜಿಂಡ ಅರ್ಥ ಅನರ್ಥ ಪೂರ ಆಪುಂಡು. ಓ ಟೈಮಿಗೆ ಓ ಓಡ ಪೂರ ಆವಡತ್ತೆ ಅಂದೆಗೆ ಕೋರಿಲ ಕಿಲೆಪುಂಡು. ಅಂಚೆ ಇನಿ ಚೂರು ದೊಂಬು ಕಾಯೊಂದುಂಡು. ಬಟ್ ಇನಿ ಸ್ಕೂಲ್ಗೆ ರಜೆ, ಬಟ್ ವೇಸ್ಟ್ ರಜೆ ತಿಕ್ಕುದು. ಇನಿ ಸ್ಕೂಲ್ ಇಪ್ಪೊಡಿತ್ತುಂಡು. ಇಲ್ಲಲ್ಲಿ ಜೋಕ್ಲೆನ್ ತಾಂಗೊಂಡ್ರೆ ಆಪುಜಿ. ಎಂಕ್ಲೆನ ರಡ್ಲ ಟಿವಿ, ಒಂಜಿ ಮೊಬೈಲ್, ಒಂಜಿ ಟಿವಿ, ಕುಡೊಂಜಿ ಇತ್ತೆ ಬ್ರೆಡ್ ಆಮ್ಲೆಟ್ ಮಲ್ಪೊಡು ಒಂದು ಕಲ್ಕೊಂದುಲ್ಲಲ್ಲ. ಬಯ್ಯಗ್ ಮನ್ಪುಲ, ಬಯ್ಯಗ್ ಮನ್ಪುಲ ಪಂಡೆ. ಎಂಕ್ಲ ರಾಜರು ಕಲ್ಕೊಂದುಲ್ಲೇರು. ನಾನು ಒಂತ ದಿನ ಕಲ್ಕ್ಯಾರ ಅವಕಾಶ ಜುಲೈ 14 16 ಪೂರ ಬಂದಾಪುಂಡು. ಮಾತಿರ್ಲ ಬಲೆ ಅಟಿದ ಮಾತೆಗೆ, ಓಕೆನಾ? ಬೇರೆಗೆ ಪೂರ ಎನ್ನ ಅಟಿಲಿ ತಿನ್ನೋಡು ಮಸ್ತ್ ಜನ ಪನೊಂತೇನೆ. ಎಂಕ್ಲೆಗೆ ಏಪ ಚಿಕನ್ ಪೂರ ಅಟಿಲಿ ಮಲ್ತ್ ಕೊರ್ಪಾರುಂದು. ಮಾತೆರ್ಲ ಬಲೆ, ಓಕೆನಾ? ಮಾತೆರೆಗ್ಲ ಆಟಿ ಅವಸರನೆ ಮಸ್ತ್ ಕೋರಿ ಇಪ್ಪುಂಡು. ಮಾತೆರ್ಲ ಕೋರಿದ ಕಟ್ಟದ ಕೋರಿದ ಕಸ್ಪು ತಿಂದು ಪೋಂಡ ಅಂಡು ತೇನೆ ಕೆತ್ತಿ ಕಸ್ಪುಗ್ ರೆಡಿ ಮಲ್ತೊಂದಿಲ್ಲ. ದಾಲ ಇಜ್ಜಿ, ಮರಿಯಲ ಚೂರು ಖಾರ ಖಾರ ಇತ್ತನ ಲಾಯ್ಕ್ ಆಪುಂಡತ. ಎಂಕೈತೆ ಚೂರು ರಸ ದೆತ್ತಿಪ್ಪೆ. ಅಂಚ ತೆಂಕುಲ ಹನಿಗ್ಲ ಲಡೈ ಪ್ರಾದಂಡುವರ ಅಕ್ಲೆ ರಜೆ, ರಡ್ಡ್ ಜನಕ್ಕೆ ರಜೆ ಅಂಡ ಎಂಕ್ಲ ಹನಿಗ್ಲ ದಿನಟೊರ ಲಡೈ ಆವೊಡು ಇಜ್ಜಿಂಡ ಅದು ಮುರಣಿ ಎಡ್ಡೆ ಕಾಮಿಡಿ ಇತ್ತು. ಇಕ್ಲೆ ಪಂತ್ ಸತ್ತ ಬೊಕ್ಕ ಪಂತ ಯಾನ್ ಇಜ್ಜಿ ಪಂಡುದು ಮೊಕ್ಲು ಪೂರ ನಾಡುದು ಬಾರಿ ಮಲ್ಲ ಮಸ್ತ್ ಆಗ್ತುಂಡು. ಬೊಕ್ಕ ಪಂತ ಇತ್ತೆ ಚೂರು ಬಿಸಿ ಇಲ್ಲ ಯಾನ್ ಅನಿ ಬುಲಿಪೆರ ಅದು ಅತಾನಿ. ಅಂಡಲ್ಲ ಯೋಗಿ ತಕ್ಕ ಪಂಡೇರು ಅಯ್ಯನ ಮನೇಲಿ ಐತೆ. ಮಾಮಿಗೆ ಪೋಡ್ತು ಜೀವ ಇಜ್ಜಿಗೆ, ಯೋಗಿ ತಕ್ಕಗ್ಲ ಪೋಡ್ತು ಜೀವ ಇಜ್ಜಿಗೆ, ಶುದ್ಧಿ ಇಜ್ಜಲ್ಲ ಬೊಕ್ಕ ಪನ್ಪೆ. ಫಸ್ಟ್ ಟೈಮ್ ನಾನು ಟೊಮೆಟೊ ಇಜ್ಜಂದೆ ಅಟಿಲ್ ಮಲ್ತೊಂದುಲ್ಲೆ. ಟೊಮೆಟೊಗೆ ರೇಟ್ ಜಾಸ್ತಿ ಆಗ್ತದೆ ತೂತ ಅಲ್ಪ. ಐಕ್ ಬೇರೆ ಬಂಡೇರು ಒಂತೆ ದಿನ ಟೊಮೆಟೊ ಪಾಡಂದೆ ಅಟಿಲ್ ಮಲ್ಪುದು ಅದು ಆಪುಂಡು ತೂಕ, ಟೇಸ್ಟ್ ಬರ್ಪುಂಡು ಇಜ್ಜಂದೆ. ಅಂಚ ಇನಿ ಟೊಮೆಟೊ ಇಜ್ಜಿ, ಟೊಮೆಟೊ ಇಜ್ಜಂದೆನೇ ಅಟಿಲ್ ಶೋಕ ಆಪುಂಡು. ಬಟ್ ಆಂಡಲ ಟೊಮೆಟೊ ಪಂಡಂತೆ ಪುಲ್ಪೆನ ಆಪುಂಡತ್ತೆ. ಅವು ಪಾಡ್ದು ಪಾಡ್ದು ಪಾಡ್ದಿನ ಒಂಥರ ಆಪುಂಡು. ಬಟ್ ತೂಕ ಎಂಚ ಆಪುಂಡು. ನೀನು ಕೆತ್ತಿ ಕಚ್ಪು ಟೊಮೆಟೊ ಇಜ್ಜಂದೆ. ಕೂಡ ಬರ್ಸ ಬರ್ಪುಂಡು ಒಂಚೂರು ದೊಂಬು ಕಾಯ್ದು ಕೂಡ ಬರ್ಸ ಬರ್ತೀನಿ. ನಾನು ವೀಡಿಯೋ ಮಲ್ತಿನಕ್ಕೆ ಬೆಚ್ಚ ಅಣ್ಣ ದೊಂಬು ಬರ್ಪುಂಡು. ಖುಷಿ ಪಡೆ ಇತ್ತೆ ಕೂಡ ಬರ್ಸ ಬರ್ಪುಂಡು. ಎಂಕದಾಲ ಬೇಜಾರಿತ್ತು ಬರ್ಸ ಬರಕ್ಕೆ. ಬಟ್ ಜೋಕ್ಲೆ ಒಂತೆ ಬಂಗ ಆಪುಂಡತ್ತೆ ಸ್ಕೂಲು ರಜೆ. ಎಂಕ್ ನಿಜವಾದ ಎಂಕ್ ನೆನಪು ಇಜ್ಜಿ. ಎಂಕ್ಲು ಸ್ಕೂಲ್ ಪೋನಾಗ ರಜೆ ಈತು ತಿಕ್ಕೊಂಡಿತ್ತು. ನಾನು ಎಂಕ್ಲು ಈತು ತಿಕ್ಕೊಂಡಿದ್ದಾನೆ ರಜೆ. ಮತ್ತೆ ದಾದ ದಾದ ಅಣ್ಣಲ್ಲ ಎಂಕ್ಲು ಸ್ಕೂಲ್ ಪೋನಿತ್ತಾನೆ ಖುಷಿ ಏತೆ ನಡತ್ತೊಂದು ಚಂಡಿಯ ಒಂದು ಆ ಬರ್ಸಗು ವಾವ್. ಅವು ಇತ್ತದ ಜೋಕ್ಲೆ ಓಲ ತಿಕ್ಕಂತ. ಅವು ಕನ್ನಡ ಮೀಡಿಯಂ ಬುಕ್ನ ಜೋಕ್ಲೆ ಗಂಡ ಅಂದ್ ಮುಲ್ಕೀತನಕ್ಲೆ ಪೂರ ಅಕುಲ್ಲ ಅರ್ಧ ಮುಟ ಬೇರ್ನ ಗಾಡಿಡೆ ಪೋಪೆರ್. ಬೊಕ್ಕ ನಡತ್ತೊಂದು ಪೋಪುನು ನಡ ನಡತ್ತೊಂದು ಪೋಪುನ ಎಂಜಾಯ್ಮೆಂಟ್ ನಮ್ಮ ಗಾಡಿಡ್ ಪೂರ ಪೋನಾಗ, ಗಾಡಿಡ್ ಪೂರ ಪೋನಾಗ ತಿಕ್ಕುಸತೆ. ಒಂಜಿ ಕೋರಿ ತರಬೈ ಪತ್ತುಂಡು ದೇವರೇ. ಯಾಕೆಂದ್ರೆ ವೀಡಿಯೋ ಮಲ್ಪುನಾಗ ಜಾಸ್ತಿ ನೆನಪಾಪುನ ಕಲ್ಕೆ ಬಾಯ್ ಒಂದು ಅನ್ಪೋಡು. ಆ ಎಲ್ಲಿದ್ಯಾ ಲೇ ಮೊಲ್ದುಲೆ ಶಾಪ್ ಡಿಕ್ ಶಾಪ್ ಡಿಕ್ಕಲೊಂದು ವೀಡಿಯೋ ಕಾಲ್ ಮಾಡ್ರ ಇಲ್ಲ ಇಲ್ಲಲ್ಲ. ಎಲ್ಲಿದ್ಯಾ ಎಲ್ಲಿದ್ಯಾ? ರಜೆನಾ? ಯಾಕೆ ನೀ ಎಂತ ರಜೆ ಮಾಡಿದ್ದು? ನಾಡ್ದು ಒಂದೇ ಸಲ ರಜೆ ಮಾಡಕ್ಕಾಗಲ್ಲ ನಿಂಗೆ? ಬರುತ್ತೆ ಇಲ್ಲಿಗೆ. ಆ? ಆ. ಮತ್ತೆ ಎಂತ ತಿಂಡಿ? ಎಂತ ಮಾತಾಡಕ್ಕಾಗಲ್ಲ? ಅಯ್ಯೋ, ನಿನಗೆ ಫೋನಲ್ಲಿ ಮಾತಾಡಕ್ಕಾಗಲ್ಲ ಅಂತ ನಂಗೆ ಬೇರೆ ಯೂಸ್ ಆಗಲ್ಲ. ಅದು ಫೋನಿದು ಮಿಸ್ಟೇಕ್ ಅಲ್ಲ, ನೆಟ್ವರ್ಕ್ ಮಿಸ್ಟೇಕ್. ಹಾ, ನಂದು ನೆಟ್ವರ್ಕ್ ಮಿಸ್ಟೇಕ್, ಫೋನಿದು ಮಿಸ್ಟೇಕ್ ಅಲ್ಲ. ಫೋನ್ ಸರಿ ಉಂಟು. ಟಿವಿ ನೋಡ್ತಾ ಇದ್ದಾರೆ. ಮತ್ತೆ ತಿಂಡಿ ಎಂತ? ತಿಂಡಿ ತಿಂಡಿ ಅಂತದೆ ಆಲೆ ಪಾತ್ರ ಆಪುಜಿ ಚಿ ಫೋನ್ ಮಲ್ತಾಳೆ ವೀಡಿಯೋ ಕಾಲ್ ತುಲ್ಲ ಎಂಕ್ ಅಕ್ಕಗ ಮಲ್ದೆ ಚಾಲು ಬೋದ್ ಬೋದ್ ಆಗ ವೈಫೈ ಆನ್ ಮನ್ಪುಮೆ ಇವ ಆ ಒಂದಿನ ಅರಮನ್ಯ. Just a minute. ಇಂಕ್ಲೆ. ಓಲಿ ಚುಕ್ಕಿ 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 ಒಂದು ಪಾತ್ರೆ ಒಂದು ಎಡವಟ್ಟ ಅಂಡತ್ತ ಯಾನ್ ಕೆತ್ತಿ ಕಜಿಪುಡು ಚೂರು ರಸ ದೆಪ್ಪುಗ ಎಣ್ಣೆ ಯಾ ಪಾತ್ರೆ ಒಂದು ಪಾತ್ರೆ ಕೆತ್ತಿ ಪಾಂತ ಕೂಡ ಇಂಕ್ ದಾದ ಮಲ್ಪುನು ಕೂಡ ಕೂಡ ಸಪ್ರೇಟ್ ಮನ್ಪುಡು. ಒಂದು ಹನಿಗ್ ಹನಿಗೆ ಬೇಯ್ಪತ್ತು ಪಾಡ್ದು ಅಂಚನೆ ಪಾಡ್ದು ಪಂಡ ಮೈತ್ ಬಿಡ್ತು ಅಲೆಗ್ ಅಂಚ ಇಷ್ಟ ಬೇಯ್ಪೈನ ಕೆತ್ತಿ ಅತಿ ಇಷ್ಟ ಅತ್ತ ಅಲೆಗ್ ಕೃಷ್ಣಗೆ ಬೇಯ್ಪೈನ ಕೆತ್ತಿ ಇಷ್ಟ. ಶೇ ನಾನು ಎಂಕ್ಲ ಸೇರ್ಸದು ಅರೆಪ್ಪು ಕಡೆತ್ತಿನ ಚೂರು ಜಾಸ್ತಿ ಮಧ್ಯಾಹ್ನಗ್ಲ ಬೈಯಾಗಲ ಅಂದು ಇತ್ತೆ ನನ ಕೂಡ ಸಪ್ರೇಟ್ ಮನ್ಪುಡು. ಶೇ ತುಯರತ್ತ ಫೋನ್ ಪಾತೆರಂದು ಪಾತೆರಂದು ಕೆತ್ತಿದ ಕಜಿಪ್ಪು ಎಂಕು ಚೂರು ದೆತ್ತಿ ಬಂದೆ ಖಾಲಿ ಗ್ರೇವಿ ಮಾತ್ರ ಕೆತ್ತಿ ಪಾಡ್ದು ಬುಡಿತೆ ಕೂಡ ಎಂಕೊಂಜಿ ಕಜಿಪ್ಪು ಮಲ್ಪುಡಾತೆ ಅವೆಕ್ ದಾಲ ಇಜ್ಜಂಡ ರಡ್ಡ್ ಎಗ್ ಒಂದು ಬಟಾಟೆ ರಡ್ಡ್ ಇತ್ತು ನೈಟ್ ದಾದಾಂಡ ಮಲ್ಪುಗ ಅಂದ್ ಮಲ್ತೊಂದುಲ್ಲೆ. ಸೊ ಚೂರು ಡಿಫ್ರೆಂಟ್ ಅದು ಪೊಡಿ ಪೂರ ಪಾಡ್ದು ಲಾಯ್ಕ್ ಆಪುಂಡು ಇಂಚ ಮಲ್ತುಂಡ ಎನಿಕ್ಲೆಗೆಲ್ಲ ಒಟ್ಟುಗ್ಲ ಚೂರು ಶೇರ್ ಮಲ್ಪುವೆನ್. ಫಸ್ಟ್ ಎಣ್ಣೆ ಪಾಡ್ದು ಬೊಕ್ಕ ಸಾಸಿವೆ ಪಾಡೊಡು ಸಾಸಿವೆ ಒಂದಾಯಿ ಬೊಕ್ಕ ಒಂಚೂರು ಪಲಾವ್ದ ಇರೆ ಇಪ್ಪುನತೆ ಐನ್ ಪಾಡ್ಯ ಐಟ್ ಬೊಕ್ಕ ನೀರುಳ್ಳಿ ಒಂಚೂರು ಮಲ್ಲ ಕಟ್ ಮಲ್ತೊಂದು ನೀರುಳ್ಳಿ ಅಂಚನೆ ಕಾಯಿ ಮುಂಚಿ ಪಾಡ್ದೆ. ಯಾನ್ ಇಡೀ ಕಾಯಿ ಮುಂಚಿ ರಡ್ಡ್ ಕಾಯಿ ಮುಂಚಿ ಕಟ್ ಮಲ್ತ್ ಪಾಡ್ದೆ ಆತೆ ಪಂಡ ಎಂಕ್ ಒರ್ತಿಗೆ ಅತ ಪಂಡ ಇಲ್ಲಲ್ಲ ತಿನ್ಪೆರ್ ಬಟ್ ಚೂರು ಜಾಸ್ತಿ ಮಲ್ಪುವೆ ಆತೆ ಮಸ್ತ್ ಖಾರದನ ಮಲ್ಪುಜಿ ಅದಕ್ಕೆ ಪಂಡ ಮುಂಚಿದ ಪೊಡಿಲ ಪಾಡ್ರೆ ಉಂಡು ಅಂಚಾದ್. ಅಂಚನೆ ಈರುಳ್ಳಿ ಚೂರು ಫ್ರೈ ಆವೊಡು ಒಂತೆ ಗೋಲ್ಡ್ ಕಲರ್ ಬರೊಡು ಆತ್ನೇಟ ಫ್ರೈ ಮಲ್ಪುಗ ನಮ. ಅಂಚನೆ ಚೂರು ನೆಕ್ಕ್ ಜೀರಿಗೆ ಪಾಡೊಂದುಲ್ಲೆ ನಿಕ್ಲು ಬೋಂಡ ಸೋಂಪು ಪಾಡ್ಲೆ ನಮ್ಮ ಅಟಿಲ್ಗ್ ಜೀರಿಗೆ ಪಾಂಡ ಪರಿಮಳ ಲಾಯ್ಕ್ ನಮ್ಮ ತಿಳಿ ಸಾರು ಟೊಮೆಟೊ ಸಾರು ಇಜ್ಜಿಂಡ ಬೇಳೆ ಸಾರಿಗೆ ನಿಕ್ಲು ಒಗ್ಗರಣೆ ಕೊರ್ನಗಲ ಆತೆ ಚೂರು ಜೀರಿಗೆನ್ ಪಾಡ್ಲೆ ಅವು ಪರಿಮಳ ಒಂಥರ ಚೇಂಜ್ ಇಪ್ಪುಂಡು. ಅಂಚನೆ ಇತ್ತೆ ನೆಕ್ಕಿತ್ತೆ ಮಸಾಲೆನ್ ಆ್ಯಡ್ ಮಲ್ಪೊಡು. ಫಸ್ಟಿಗೆ ಅನ್ಮುಲ್ಲು ಕೊತ್ತಂಬರಿ ಪೊಡಿನ್ ಪಾಡೊಂದುಲ್ಲೆ ಕೊತ್ತಂಬರಿ ಪೊಡಿ ಒಂಜಿ ರಡ್ಡ್ ಚಮಚ ಪಾಡ್ಗ ಅಂಚನೆ ಮಾಮೂಲಿ ಜೀರಿಗೆ ಪೊಡಿ ಪಾಡೊಡು ಅಂಚನೆ ಮಂಜಲ್ದ ಪೊಡಿ ಪಾಡೊಡು ಅಂಚನೆ ಗರಂ ಮಸಾಲ ಪೊಡಿಲ ಪಾಡೊಲು ನೆನ್ ಈತೆನ್ಲ ಪಾಡೊಡು ನಮ ಬೊಕ್ಕ ಮುಂಚಿದ ಪೊಡಿನ್ಲ ಪಾಡೊನೊಡು. ಒಂಜೊಂಜಿ ಮಸಾಲೆ ಪೊಡಿ ಪಾಡ್ನಗಲ ಪಾಡ್ದು ಒಂಚೂರು ಚೂರು ಫ್ರೈ ಮಲ್ತೊನ್ಲೆ ನಿಕ್ಕಲು ಅದಕ್ಕೆ ಪಂಡ ಐತ ಘಾಟ್ ಪೋಡತೆ ಅಂಚ ಯಾನ್ ಎಲ್ಯ ಉರಿಟೆ ಲಾಯ್ಕ್ ಫ್ರೈ ಮಲ್ತೊನೊಂದುಲ್ಲೆ. ನೆಕ್ಸ್ಟ್ ಕೊತ್ತಂಬರಿ ಪುಡಿ ಜೀರಿಗೆ ಪುಡಿ ಗರಂ ಮಸಾಲ ಈ ಮೂಜೆನ್ ಪಾಡ್ಲೆ ಅವು ಆಯ್ ಬೊಕ್ಕ ನೆಕ್ಸ್ಟ್ ನೆಕ್ ಮುಂಚಿದ ಪುಡಿನ್ ಪಾಡೊಡು. ಮುಂಚಿದ ಪುಡಿ ನಿಕ್ಲೆಗ್ ಏತ್ ಖಾರ ಬೋಡು ಆತ್ ಪಾಡ್ಯಾರಂಡ ಅವು ಅವು ಆತೇನ್ ಪಾಡ್ದು ಲಾಯ್ಕ್ ನೆನ್ ಮಿಕ್ಸ್ ಮನ್ಪೊಡು. ಎಲ್ಯ ಉರಿಟೆ ಲಾಯ್ಕ್ ಮಸಾಲೆನ್ ಫ್ರೈ ಮಲ್ತೊನ್ಲೆ ಇಂಚ ಅಡಿ ಪತ್ತೆರ ಬಲ್ಲಿ ಬೊಕ ಕರಂಚರ ಬಲ್ಲಿ ಕರಂಚಿನ ಗೊತ್ತಾಂಡತ್ತೆ ಒಂಥರ ಸ್ಮೆಲ್ ಬರ್ಪುಂಡು ಬೊಕ ಅಟಿಲ್ ಪೂರ ಹಾಳಾಪುಂಡು ಇಂಚ ನಿಧಾನಗೆ ಫ್ರೈ ಮಲ್ತೊನ್ಗ. ನೆಕ್ಸ್ಟ್ ನೆಕ್ಕಿತ್ತೆ ರಡ್ಡ್ ಬಟಾಟೆನ್ ಉಂಡತೆ ಇಂಚ ಸ್ಲೈಸ್ ಮಲ್ತ್ ಕಟ್ ಮಲ್ತ್ ದೀವೊಂದು ಐನ್ ಪಾಡೊಂದುಲ್ಲೆ ಐನ್ ಇಂಚ ಪಾಡ್ದು ನೆನ್ ಒಟ್ಟುಗು ಮಸಾಲೆದೊಟ್ಟುಗು ಮಿಕ್ಸ್ ಮಲ್ಪುಗ ನಮ ಮೂಲು ಒಂತೆ ಆತ ಬೋಡಾಯಿನ ಅಂಚದೇನ ರಡ್ಡೇ ಬಟಾಟೆ ಪಾಡಂದೆ ನಿಕ್ಲೆ ಜಾಸ್ತಿ ಬೋಡಾಂಡ ಜಾಸ್ತಿ ಬಟಾಟೆ ಎಲ್ಲ ಪಾಡೊಲಿ ಅಂಚನೆ ಮಸಾಲೆ ಎಲ್ಲ ಚೂರು ಜಾಸ್ತಿ ಮಲ್ತಂಡ ಮಾತ್ರ ಲಾಯ್ಕ್ ಆಪುಂಡು ನಮ್ಮ ಚಿಕನ್ ಪೂರ ಕಜಿಪು ಎಂಚ ಮಲ್ಪ ಅಂಚನೆ ಟೇಸ್ಟ್ ಬರ್ಪುಂಡು ಒಂಥರ ಪೊಡಿ ಪಾಡ್ದು ಮಲ್ಪತೆ ಅಂಚ. ಓಕೆ ಇತ್ತನೆಕ್ ಯಾನ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಆತ ನಮಕ್ ಚಿಕನ್ ಪೂರ ಮಲ್ಪುನಗ ಅವು ಟೇಸ್ಟ್ ಕೊರ್ಪುಂಡು ಐನ್ ಪಾಂಡ ಅಂಚನೆ ಒಂದು ಟೇಸ್ಟ್ ಕೊರ್ಪುಂಡು ಲಾಯ್ಕ್ ಆಪುಂಡು. ಪಂಡ ನಮಕ್ ಅರ್ಜೆಂಟಿಗ್ ಇಲ್ಲಲ್ ದಾಲ ಅಟಿಲ್ ಮಲ್ಪರ ಇಜ್ಜಿಂದನಗ ರಡ್ಡ್ ಬಟಾಟೆ ಇತ್ತುಂಡು ಲಾಯ್ಕ್ದ ಇಂಚಿನ ಕಜಿಪು ಮಲ್ತುಂಡ ಉಂಡತೆ ಮಸ್ತ್ ಒನಸ್ ಮನ್ಪೊಲಿ ನಮಕ್ ಒಂಥರ ಬೇತೆ ರುಚಿಯಿಂದ ಪನೊಲಿ ಅಂಚ ಆಪುಂಡು. ಓಕೆ ಇತ್ತೆ ಲಾಯ್ಕ್ ಇತ್ತೆ ಮಸಾಲೆನ್ ಎಂಕ್ಲೆ ಮಿಕ್ಸ್ ಮಲ್ತೊನ್ಗ. ಅಂಚನೆ ನಮ ಮಸಾಲೆ ಪಾಡ್ನಗ ಕಡಲೆ ಪೊಡಿಲ ಪಾಡ್ಲೆಂಗ್ ಪಂಡ್ರ ಮರತ್ತುಂಡು ಕಡಲೆ ಪೊಡಿಲ ಪಾಡೊಡು ನಮ ಮಸಾಲೆ ಪಾಡ್ನಗ ಮುಂಚಿದ ಪೊಡಿ ಪೂರ ಪಾಡುವತ್ತೆ ಅಂಚನೆ ಕಡಲೆ ಪೊಡಿಲ ಪಾಡ್ದು ಒಂತೆ ಫ್ರೈ ಮಲ್ಪೊಡು. ಇತ್ತೆ ಲಾಯ್ಕ್ ಮಸಾಲೆ ಪೂರ ಮಿಕ್ಸ್ ಆಯಿ ಬೊಕ್ಕ ಬಟಾಟೆಲ ಮಸಾಲೆ ಎಲ್ಲ ಮಿಕ್ಸ್ ಆಯಿ ಬೊಕ್ಕ ನೀರು ಪಾಡ್ಗ ಬಟಾಟೆ ಏತ್ ಬೇರ ನೀರು ಬೋಡು ಆತ್ ಪಾಡ್ದು ಉಪ್ಪು ಪಾಡ್ಗ ಮೂಲು ಬಟಾಟೆ ಎಲ್ಯ ಸ್ಲೈಸ್ ಮಲ್ತದ ಅಂಚ ಅದು ಬೇಗ ಬೇಯ್ಪುಂಡು ಮಸ್ತ್ ಪೊರ್ತು ಬೋಡುಂದಿಜ್ಜಿ. ಸೊ ಬಟಾಟೆ ನಮಕ್ ಬೇಯರ ಏತ್ ನೀರು ಬೋಡು ಆತ್ ನೀರು ಪಾಡ್ಗ ಉಪ್ಪು ಪೂರ ಪಾಡ್ದು ರುಚಿ ತೂದು ಬಾಯಿ ಮುಚ್ಚಳ ದೀದ್ ಬಟಾಟೆನ್ ಬೇಯರ ಬುಡ್ಕ ಅಂಚನೆ ಅವು ಕೊದ್ದಿ ಉಂಡುಲ. ಎಂಕ್ಲೆ ಮೂಲು ಕಡಲೆ ಪೊಡಿ ಪಾಡ್ದಿನ ಹಿಡ್ದವರ ಒಂದು ಗಟ್ಟಿ ಆವೊಂದು ಬರ್ಪುಂಡು ಗ್ರೇವಿ ಅಂಚನೆ ಒಂದು ಗ್ರೇವಿ ಗಟ್ಟಿ ಆಂಡನೆ ಲಾಯ್ಕ್ ಮಸ್ತ್ ನೀರು ಆಯರ ಬಲ್ಲಿ ಟೊಮೆಟೊ ಸಾರು ಪೂರ ಮಲ್ಪತ್ತುಲೆ ಅಂಚ ಆಯರ ಬಲ್ಲಿ ಪರಿಮಳಲ ಮಸ್ತ್ ಹಾಕೊಂಡು ಮುಂಕುಗು ನಿಕ್ಲು ಬೋಂಡನೆ ಒಂಚೂರು ಚಿಕನ್ ಮಸಾಲ ಪೊಡಿಲ ಪಾಡೊಲಿ ಬೋಡಿತ್ತನ ಅಂಚನೆ ಮೂಲು ಪುಳಿತ ನೀರೊಂತೆ ಪಾಡೊಂದುಲ್ಲ ಯಾನ್ ಇಜಿನ ಪುಳಿ ಇಜಿನ ಎಡ್ಡೆ ಆಪುಜಿನ ನಿಕ್ಲು ಬೋಂಡ ವಿನಿಗರ್ಲ ಒಂತೆ ಪಾಡೊಲಿ ಯಾನ್ ಪುಳಿತ ನೀರು ಪಾಡೊಂದುಲ್ಲ ಅಂಚನೆ ಏತ್ ನೀರು ಪಾಂಡಲ ನಮ್ಮ ಕಡಲೆ ಪೊಡಿ ಪಾಡ್ದೈತೆ ಅಂಚದ ಅವು ಗ್ರೇವಿ ಗಟ್ಟಿ ಆಪುಂಡು ನಮ್ಮ ಏತ್ ನೀರು ಪಾಂಡಲ ಅವು ಗಟ್ಟಿ ಆವೊಂದು ಬರ್ಪುಂಡು ಅಂಚದ ನಿಕ್ಲೆಗ್ ಏತ್ ಗಟ್ಟಿ ಬೋಡು ಆತ್ ನೀರು ಪಾಡ್ದು ನಿಕ್ಲು ಮಲ್ತೊಂಡ ಅಂಡ್ ಕೆಲವರಿಗೆ ನೀರು ಇಷ್ಟ ಕೆಲವರಿಗೆ ಚೂರು ಗಟ್ಟಿ ಇತ್ತಂಡ ಇಷ್ಟ ಗಟ್ಟಿ ಅಂಡ ನಮಕ್ ಚಪಾತಿ ದೊಟ್ಟುಗು ಪೂರ ತಿನ್ರ ಲಾಯ್ಕ್ ಆಪುಂಡು ಅಂಚನೆ ರೈಸ್ ದೊಟ್ಟುಗುಲ ಮಸ್ತ್ ಟೇಸ್ಟಿ ಆದಿಪ್ಪುಂಡು ಎಕಡೆ ಪನ್ನಂಚನೆ ಚಿಕನ್ದ ಪೂರ ಪೊಡಿ ಪಾಡ್ದು ಮಲ್ಪತೆ ಮಸಾಲ ಪೂರ ಪಾಡ್ದು ಅಂಚನೆ ಆಪುಂಡು ನಿಕ್ಲ ನಿಕ್ಲು ಬೋಡಾಂಡ ಚಿಕನ್ ಮಸಾಲ ಪೊಡಿನ ಆ್ಯಡ್ ಮನ್ಪೊಲಿ ಇಜ್ಜಿನ ತೊಂದರೆ ಇಜ್ಜಿ ಅವು ಅಂಚನೆ ಟೇಸ್ಟ್ ಕೊರ್ಪುಂಡು ನಮಕ್. ಮಕ್ಳಿಗೆ ಕೆತ್ತಿಗೆ ಹಚ್ಕೊಂಡು ಆಂಡಲ್ಲ ಎಣ್ಣೆ ಕಚ್ಪುಗು ಬರ್ಪಾಡು ಎಂಕ್ ಬೋಡು ಎಂಕ್ ಬೋಡು ಎಂಕ್ ಮಾತ್ರ ಸ್ಪೆಷಲ್ ವೆಜ್ ಸ್ಪೆಷಲ್ ವೆಜ್ ನಾನು ಈ ತಟ ಮಲ್ದಿನಿ. ಮುರಳಿ ಪವಿತ್ರ ಸಿಕ್ಕಿ ಬಂದಿದ್ದೆ ಪುಳಿ ಇಂದೆಂಚಿ. ಜಾಸ್ತಿ ಅನ್ಬಿಡಿ. ಅದಕ್ಕೆ ಕೆತ್ತಿಗೆ ಹಚ್ಕೊಂಡು ಜಾಸ್ತಿ. ಯಾ ಕೆತ್ತಿ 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 ತಿಂತೇನೆ. ಅವಿತ ಗಟ್ಟಿ ಕಡಲೆ ಪೊಡಿ. ಇತ್ತೆ ಆಲ್ಮೋಸ್ಟ್ ಬಟಾಟೆದ ಗ್ರೇವಿ ರೆಡಿ ಆಂಡ್ ನನ ತಿನ್ಪುನನೆ ಪರಿಮಳ ಅಂತ ಮೂಂಕುಗು ಮಸ್ತ್ ಹಾಕೊಂದುಂಡು. ಅಂಚನೆ ನೆಕ್ಕೆ ಲಾಸ್ಟ್ಗು ಚೂರು ಉಂಡತ್ತೆ ಎಂದು ಪಾಡುವೆ ಓ ಪಂಡ ಕಸೂರಿ ಮೇಥಿನ್ ಪಾಡುವೆ ಲಾಯ್ಕ್ ಆಪುಂಡು. ಕಸೂರಿ ಮೇಥಿ ಓ ಪರಿಮಳ ಆತೆಟಿ ಲಾಯ್ಕ್ ಪರಿಮಳ ಕೊರ್ಪುಂಡು ನಮಕ್ ತಿನ್ನಗ ಬಿರಿಯಾನಿಗೆ ಪೂರ ಪರಿಮಳ ಬರ್ಪುಂಡದ. ಅಂಚನೆ ಇಂಚಿನ ಪುರಾಟಿಲ್ಗೆ ಕಸೂರಿ ಮೇಥಿ ಪಂಡ ಮಸ್ತ್ ಲಾಯ್ಕ್ ಆಪುಂಡು ವೆಜ್ ಆರ್ ನಾನ್ ವೆಜ್ಗ್ಲ. ಓಕೆ ಅಪ್ಪಣ್ಣ ತೋಲಿ ಸಿಂಪಲ್ ಆದ್ ನಮ್ಮ ಒಂಜಿ ಬಟಾಟೆದ ರೆಸಿಪಿ ಮಲ್ತ. ನಿಕುಲ್ಲ ಖಂಡಿತ ಟ್ರೈ ಮಲ್ತು ತೂಲೆ, ಓಕೆನಾ? ಟ್ರೈ ಮಲ್ತು ಇಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಎಂಚಾತುಂಡು ಪಂಡುದು. Good evening. Good night ಮಾಡಿ. ಗುಡ್ ನೈಟ್. ಒಳ್ಳೆಯದು. ಶುಭ ಸಂಜೆ ಮಾತೆರೆಗ್ಲ. 7 ಗಂಟೆ ಆಯ್ನತ್ತೆ. ಶುಭರಾತ್ರಿ. ಮತ್ತೆ ಹನಿನ ಎಗ್ ಆಮ್ಲೆಟ್ ಉಂಡು ಅನ್ಪು ಅನ್ಪು. ಎಂಚಿನ ಮುರ್ಕಾಡತ್ತು ಸ್ಪೂನ್. ಉಂಟು ಉಂಟು ಆತು ಜಾತ నేను ಹೆಚ್ಚಾಗ್ತೀನಿ ಮಲ್ಪ ಅನ್ಪುನು ಮಾತ್ರ ಯಾನ್ ಮಲ್ಪೆಂದು ಮೊಕ್ಕ ಪೂರ ರೆಡಿ ಮಲ್ತೆ ಯಾನೇ ಕೊರುಡು ಬೊಕ್ಕ ರಡ್ಡ್ ರಡ್ಡೆ ಎಲ್ಲ ತಿನ್ನೋಡು ಕೈ ಕೈ. ಯಾನತ್. ಒಂಚೂರು ಎಣ್ಣೆ ಪಾಡೋಡು ಅವು ಬೆಚ್ಚಾಯಿ ಬೊಕ್ಕ ಪಂಡ ಎಣ್ಣೆ ಪಾಡು. ಎಣ್ಣೆ ತುಪ್ಪನ? ತುಪ್ಪ ಖಾಲಿ ಆಯ್ತದೆ ಮನ್ಪೊಡತ್ತೆ. ಎಣ್ಣೆ ಪಾಡಿನ ಉರಂಡಕ್ಕೆ ಜಾಸ್ತಿ ಅಲ್ಲ ಕಡ್ಲೆಗೆ ಮಾಡಲಿ. ಚಪಾತಿ ಇಲ್ಲ ಹೊಡಿನಿ. ಅಮ್ಮ ತಿನ್ನೋದು. ಹ್ಞೂ ನಾನು ತಿನ್ಪೆ. ನಾನು ಕೋಟಿ ಬರ್ಮೆಲ್ಲ ದಿನ ಶ್ರುತಿ ಅಕ್ಕ ಒಂದು 10 ಕೋಟಿ ತಿನ್ಪ ಅವರ ಚಿಕನ್ ತಿನ್ಲೆ ಅವರ ಎಗ್ ತಿನ್ಲೆ ಮಂಡೆಲ್ಲ ತಿನ್ನೆ. ಇತ್ತೆ ವಿಡಿಯೋ ಬ್ಯಾಲೆಜ್. ಮೊಬೈಲ್ ಮಿತ್ತು ಇಂಚ ಗೋಡೆ. ಇದು ಇಜ್ಜಿನಲ್ಲ 10 ಕೋಟಿ ಕೊರೋಡ. ಮೊಬೈಲ್. ಇದೇ ಅಲ್ಪ ಇದೇ. ಮೂಲ್ಗಿತ್ತು. ಇದಿನ ಮೊಬೈಲ್ ತಿತ್ತು. ಅಯ್ಯೋ ದೇವರೇ. ನಿಂಚೊಂದು ಮನ್ಪು ಎಣ್ಣೆ ಸ್ಪ್ರೆಡ್ ಮಲ್ಪು. ಹಾ ಬೊಕ್ಕ ಇಂದ ಆಮ್ಲೆಟ್ ನೈಟ್. ಮುತ್ತೈರು ಪನ್ಪುನತ್ತು ಪನ್ಪೊಡಿ. ಅಪ್ಪೆ ಮಲ್ಪೆ ನೀರು ಬಂತೀನಿ ಅಯ್ಯ. ಈ ರೊಂಜಿ ಮಂತು ಜಾಸ್ತಿ ಆಯ್ತಾ? ಇಜ್ಜಿ వచ్చిన ಗುಂಡಾಗಿ ಕೋಡೆದ ಇನಿತ ಹಾ ದೀಲ ದೀಲ ಹಾ ಇತ್ತೆ ಬ್ರೆಡ್ ನೈಟ್ ಮುರ್ಕಲ. ಅದು ಒಂದು ನಿಂಚು. ಬ್ರೆಡ್ ಕೈತಲ್ಲಿ ಒಂದು ಕೈತಲ್ಲಿ. ಆಯ್ತಾ ಒಂಜಿ ಕಟ್ ಆತುಂಡು. ಹೌದಿ ಒಂಜಿ ಕಟ್ ಆದಿತ್ತು. ದೇವರ ಮುರ್ಕಲೆ. ಏತು ತಿನ್ಪಾಲ್ ತೂವಣ ನೀನು. ಗೊತ್ತಿಲ್ಲ ಇದು ಕಾಯಿ ಅಂತ. ಅದಾಯ್ತಾ ಅಮ್ಮ? Bread omelette Krishna bread omelette. ಎಂಕಲ ಬೋಡಮ್ಮ ಅಮ್ಮ ಯಾನು ಬೋಡಣ್ಣ. ಎಂಕಮ್ಮ ಎಂಕಮ್ಮ ಪನ್ನಗ ವೆಂಕಮ್ಮ ಪನ್ಲೆಗ. ಅಮ್ಮ ಯಾನ್ ಬೋಡಣ್ಣಮ್ಮ. ಕಡೊಂಜಿ ಸ್ಟೋರಿ ನಿಕ್ಲೆಗ್ ಉಂತದಿತ್ತೆ ತಾನು ಇತ್ತೆ ಪನ್ಪೆ. ದಾದ ಪಂಡ ಇನಿ ಕಾಂಡೆ ಕಾಂಡತ್ತು ಬಯ್ಯಗ್ ದಾದ ಆತನ್ ಪಂಡ ಉಂಡತೆ. ಯಾನ್ ಹನಿನಕ್ಲು ಜೋರು ಮಧ್ಯಾಹ್ನನ. ಸ್ಯಾಟರ್ಡೆ. ಮಧ್ಯಾಹ್ನನ, ಓಕೆ. ಮಧ್ಯಾಹ್ನ ದಾದಾತನ್ ಪಂಡ ಹನಿನಕ್ಲಿಗ್ ಒಂಜಿ ಲೈಟ್ ಎಲ್ಲ ಮೋನೆಲ್ಲ ತೋಜಿ. ಹನಿನಕ್ಲು ಉಂಡತ ಸ್ಕೂಲ್ ಬುಡ್ದು ಬರ್ಪೆರತ್ತೆ. ಯಾನ್ ಜೋರು ಬರ್ಸ ಬರೋದು ಇತ್ತಂಡು. ಐಕ್ ಬೇಡ ಕಾಲ್ ಮಲ್ತಿದ್ ಅಕ್ಲು ವ್ಯಾನಿಡ್ ವ್ಯಾನಿಡ್ ಬತ್ತಿನ ಇಟ್ ಬತ್ತಿನ ಅದು ನಿಕ್ಲು. ಕಾರ್. ಕಾರ್ಡ್ ಬತ್ತನ ಇಂಬೆಡಕ್ಕೆ ಐಕ್ ಯಾನ್ ಪೋಪೆ ಅಂದ್ ಪೋಯೆ. ನನ್ನ ಬರ್ಸಗ್ ರಡ್ಡ್ ಜನ ಉಂಡರತ್ತ ಚಂಡಿ ಅಪ್ಪನ ಬೊಡ್ಚಿ ಆಯಿಲ ಹಠ ಮಲ್ಪೆ ಪೋಯೆ. ಯಾನ್ ದಾದ ಮಲ್ತೆ, ರೋಡುಡು ಪೋಯೆ. ಮೊಕುಲು ದಾದ ಮಲ್ತೆರ್, ಆರ್ ಪಂಡಿ ಕೂಡ್ಲೆ ಯಾನ್ ಪೋತೆ. ಅಲ ಅನಗನ ಪೊಪ್ಪ ಮಲ್ಲ ಫ್ರೆಂಡ್ನ ಪೊಪ್ಪ ಪೆರ್ಲ ಬುಡುಲೆ ಬಂತೆರ್. ಅಪ್ಪಗನೆ ಯಾನ್ ಪೋತೆ. ಆಂಡಲ ಆರ್ ಏತ್ ಬೇಗ ಬೈದೆರ್ ಎಂಕ್ ಗೊತ್ತಿಜ್ಜಿ. ಆರ್ ದಾದ ಮೊಕ್ಲೆನ್ ಬುಡ್ದು ಆರ್ ಪೋತೆರ್. ಮೊಕ್ಲು ದಾದ ಮಲ್ತೆರ್, ಇಂಚಿಡ್ದು ಒಂಜಿ ರೂಟ್ ಉಂಡು, ಅಂಚಿ ಅದು ಬೈದೆರ್. ಯಾನ್ ಇಂಚಿ ಅದು ಪೋತೆ. ಯಾನ್ ಪೋದು ಪೋದು ಕಾಪುನ ಕಾಪುನ, ಮೊಕ್ಲು ಬರ್ಪುನ ತೋಜಿ. ಯಾನ್ ಮೊಕ್ಲು ದಾನೆ ನನ್ನಲ ಪೆರ್ಲ ಪುಡುಲ್ಲೆರ್, ಮೊಬೈಲ ಪತ್ತೊಂದು ಪೋತುಜಿ ದಾನೆ ಇಜ್ಜಿ. ನಾರೆ ಫೋನ್ ಮಲ್ತಂಡಲ ಕೇಂದೊಲಿ. ಕಾಪುನ ಅತನಕ ಮಸ್ತ್ ಒಂಜಿ ಅರ್ಧ ಗಂಟೆ ಕಾತೆ. ಅತನಗ ಲೀಲಕ್ಕ ಬತ್ತೆರ್ ಅಂಚಿಡ್. ಆರ್ ಪಂಡೆರ್, ಇರೆ ಇರೆ ಕಾಪುನ, ಜೋಕ್ಲೆ ಜೋಕ್ಲೆ ಕಡು ಪೋತೆರ್ ಇಂದು. ಯಾನ್ ಪೋಪಲ ಬತ್ತಿನವ್ರೆ ಮೊಕ್ಲು ಏಪಲ ಅವೇ ರೂಟುಡು ಬರ್ಪುನ. ಇಜ್ಜಿ, ನಮ್ಮ ಏಪಲ ಶಾರ್ಟ್ ಕಟ್ ಬರ್ಪುನ ಗೊತ್ತುಂಡಾ? ಅಂಚ ಬೊಕ್ಕ ರಿಟರ್ನ್ ಬತ್ತೆ. ಬನ್ನಾಗ ಯೋಗಿತಕ್ಕ, ಹನಿ, ಕೃಷ್ಣೆ ಮೂಜ್ ಜನ ಬರೋದಿಲ್ಲ. ಕೃಷ್ಣ ಲೆತ್ತದ ಮೂಜ್ ಜನ ಎನ್ನ ನಾಡೊಂದು ಬರೋದಿಲ್ಲೇರು. ಮಕ್ಳಿಗೆ ಪೋಡ್ತಿ ಜೀವ ಇಜ್ಜಿಗೆ. ಪಂಡ ಮಾಮಿ ಜೈದಿತ್ತೆರ್, ಅರೆಗ್ ನಿದ್ರೆ. ಐಕ್ಯಾನ್ ಪಂಡದು ಪಂಡ ಅರಡ ಪಂಡಿಜ್ಜಿ ಅನ್ ಪೋಪನ್ ನಿದ್ರೆ ಲಕ್ಕ ಅವನಂದು. ಮಕ್ಳು ಶ್ರುತಿ ಇಜ್ಜಲೆ. ಶ್ರುತಿಗೆ ದಾದನ ಆತುಂಡು, ಓಲ ಪೋತಲ್ಲ ಅಂಚ ಇಂಚ ದಾದ ದಾದ ತಿಂಕ್ ಮಲ್ದೆರ್ ಮಕ್ಳು. ಯೋಗಿ ತಕ್ಕಾಗ್ಲ ಪೋಡ್ತಿ ಜೀವ ಇಜ್ಜಿಗೆ. ಬೊಕ್ಕ ಬಂದಾಗ ಮಾಮಿ ಬರುದಿಲ್ಲ. ರಾವಲಿ ಮರಿತಿ ಸೀದಾ ಪರಂದು ಪೋತಾನ. ಅದೇ ನೀರು ಜೆತ್ತಿತ್ತಾರೆ ಮಾಮಿ ಐಕ್ ಪಂಡಿಜಿ. ಅಂಚಿನ ಕತೆ. ಕೃಷ್ಣನ ಮೋನೆಲಿ ಈತೆ ಎಲ್ಲಿ ಆತನಿಗೆ, ಈ ಅಪ್ಪನ ಮೋನೆಲಿ ಈತೆ ಎಲ್ಲಿ ಆತನಿಗೆ. ಅಮ್ಮ ಇಜ್ಜೆರ ಅಮ್ಮ ಪಂಡ ಅಕ್ಲು ಫಸ್ಟ್ ಇಡೀ ನಾಡ್ಜರಿಗೆ ತೋಟಡ್ ಬೊಕ್ಕ ಹೊಲ್ದೆ. ದೊಡ್ಡವನಲ್ಲಿ ಪೋಯನಾ, ಬೊಕ್ಕ ಗೊತ್ತಾನೆ ಇಂಕಿ ನಮ್ಮಲ್ಲೇ ತೊಂಬರಿ ಬೈದ ಉಂದು. ಬೊಕ್ಕ ಯೋಗಿ ಸಣ್ಣ ನಮ್ಮಲ್ಲೇ ತೊಂಬರಿ ಬತ್ತಿಪ್ಪೋಡು. ಇತ್ತಿನೈಟ್ ಪೂರ. ಬಂಡೆ ಬೊರ್ಚಿ ಪೋಪುನಾರ್ ಬರುವೇರು ಆರ್ ಬೊರ್ಚಿ ಬೊರ್ಚೊರು ಪೋತು ತೂಕ ಬಂಡೀರು. ಅಂಚಿನ ಪೂರ ಕತೆ. ಅಂಚ ಪೂರ ಆತನ. ಯಾನ್ ಇಲ್ಲಲ್ಲಿ ಇಜ್ಜಿ ಏತ್ ಮಂಡೆ ಬೆಚ್ಚ ಮಲ್ತೆರ್, ಓಲ್ ಪೂರ ನಾಡ್ಜೆರ್ ಮೊಕ್ಲು ಒಂದು ಇಂಚಿನ ಕತೆ. ಓಕೆ ಪಂಡ ಈ ವ್ಲಾಗ್ ಇತ್ತೆ ಮುಂತವೆ. ನಾನು ಎಲ್ಲೆ ಕಂಟಿನ್ಯೂ ಮನ್ಪೆ. ಎಲ್ಲೆ ಒಂಜಿ ಗಮ್ಮತ್ತು ಉಂಡು. ಮುರಾಣಿ ಇಲ್ಲೊಕ್ಕೆಲ್ಲ ಅಂಡು ತುಲಿ ಅಕ್ಲೆನ ಒಂಜಿ ಗಮ್ಮತ್ತು. ಪಂಡ ಮುರಾಣಿ ವೆಜ್ ಇತ್ತನಂತ ಫುಲ್. ಅಂಚ ಅಲ್ಲ ನಾನ್ ವೆಜ್ ಮಲ್ತೊಂದು ಉಲ್ಲೆರ್ ಮಾತೆರೆಗ್ಲ. ಪಂಡ ಕೈತಲ್ದಕ್ಲೆಗ್ ಬೊಕ್ಕ ಅಕ್ಲೆನ ರಿಲೇಷನ್ ಅಂಚ ಪೂರ ಕೈತಲ್ದಕ್ಲೆಗ್ ನಾನ್ ವೆಜ್ ದ ವನಸೆಲ್ಲ. ಸೊ ಅಂಚ ಪಯರ ಉಂಡು. ಯಾ ನಾನ್ ವೆಜ್ ತಿನ್ಪುಜಿ, ಆಂಡಲ ಪೋಪುನು. ಪಂಡ ಅಲ್ಲೇ ಇದ್ದಿರತ್ತೆ ಪೋ ಅಂದೆ ಸರಿ ಅಪ್ಪ. ಅದಕ್ಕೋಸ್ಕರ ನಾನು ಎಲ್ಲೇ ವ್ಲಾಗ್ನ ಕಂಟಿನ್ಯೂ ಮನ್ಪೆ. ಶುಭರಾತ್ರಿ. ಶುಭ ದಿನ ಬರ್ತಿರಲಿಲ್ಲ ಇಂಕ್ಲ ಪೂರ. ಈ ಮುರಾಣಿ ಇಲ್ಲೊಕ್ಕೆಲ್ಲ ಅಂಡ ತಾವಲಿ ನೀ ಗಮ್ಮತ್ತುಂಡು. ನೀ ನಾನ್ ವೆಜ್, ಮುರಾಣಿ ವೆಜ್, ನೀ ನಾನ್ ವೆಜ್. ಅಂಚ ಗಮ್ಮತ್ತು ಅಂಚ ಪೂರ ತುಲೆ. ಓ ಒಂದುಲ್ಲ ಮಕ್ಳು ನೆರೊಂದು ಬರೋದು ಏರಾಗ ನೆರ್ಪುನಾಯಿ ಇದಕ್ಕೆ ಲೈನ್ ತೂವರಲ್ಲಿ ಸೀದಾ ರೋಡ್ ಸೈಡ್ ಅಂಚ ಪೋ ಒಂದಿಲ್ಲ. ಜೋಕ್ಲು ಪೂರ ಆಲ್ರೆಡಿ ಕೂತೇರು. ಈ 150 ಜನತ್ತ ಗಮ್ಮತ್ತಿಗೆ ಫುಡ್ ದಾದ ಪೂರ ಉಂಡು. ಉಂದು ವನಜಕ್ಕಾಗ ತಿಂದ್ರ ಹುಲಿಬೇನೆ ತುಂಬ ತುಲೆ ತಟ್ಟಿಲ್ಲ ತಟ್ಟೆ ತೂಲೈತೆ. ಎತ್ತು ಜನ ತೆಲಿಪೇರು ತುಲ ನಿಕ್ ಎತ್ತು ಜನ ತೆಲಿಪೇರು. ಹೌದಾ? ಹೇಗೆ ಮರಕ್ಕೊಂದು ಕಟ್ಟಿದಿನ ಎಂದಕ್ಕೆ ಕಂಬ. ಮೂಲೊಂದು ಮಿಸ್ಸಿಂಗ್ ಐಟಮ್. Let piece ವಾಡ್ದೆ ಚೂರು ವಾಡಿ ಅವು ಆತೊಡ್ಚಿ ಆತೊಡ್ಚಿ. ಏಯ್. ಎಂಕ್ಲು ಗಮ್ಮತ್ತು ಪೂರ ಮುಗಿತಿದ್ದು ಭತ್ತ ಒನಸಂತ ಮಸ್ತ್ ಹಾಕಿತ್ತುಂಡು. ವೆಜ್ ಲಾತೆ ಪನ್ನೀರ್ ಪೂರಲ ಹಾಕಿತ್ತುಂಡು. ತಿನ್ಪುನ ತಿತ್ತುಂಡು. ಅಂಚನೆ ಬರ್ಸಲ ಇತ್ತುಂಡು. ಓಕೆ ಪಂಡ ಈ ವ್ಲಾಗ್ ಇನ್ನಿಕ್ಕೆ ಮುಗಿಪ್ಪೆ. ಸಾರಿ, ಇಡೆಗೆ ಮುಗಿಪ್ಪೆ. ನಿಕ್ಲೆಗ್ ವ್ಲಾಗ್ ಇಷ್ಟ ಆಪುಂಡು ಎನ್ನುವ. ಇಷ್ಟ ಒಂಜಿ ಲೈಕ್ ಮನ್ಪುಲ, ಪ್ಲೀಸ್. ಮಾತೆರೆಗ್ಲ ಶೇರ್ ಮನ್ಪುಲೆ, ಓಕೆನಾ? ಓಕೆ, ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕು. ಆತಂಟ ಮಾತೆರ್ಲ ಖುಷಿ ದಿಪ್ಲೆ, ಮಾತೆರೆನ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ, ಹರಿ ಬೋಲ್ ಮಾತೆರೆಗ್ಲ.